ಹಾಯ್ ಫ್ರೆಂಡ್ಸ್ ಮತ್ತು ಎಂಜೋಲ್ಲರು ನಾನು ಹೊಸದು ರೆಸಿಪಿ ಸಂಬಂಧ ತೆತ್ತಿ ಪಾಡ್ದು ನೀರು ದೋಸೆ ಒಂದು ಮಲ್ಪು ನಿಂಚ ಅಂತ ತೊಗೊಂಬರ್ಕ 4 ಲೋಟೆ ಬಳಂತಾರಿ ನಾನು ಒಂದೇಕು ಮುರ್ಕುನಾತ್ ನೀರು ಪಾಡೋಡಾರಿ ಒಂದೇನು 3 ಸಲ ಪೊರ್ಲು ಮತ್ತು ದೆಕ್ಕದಿ ಓಡು ಇತ್ತೆ ಒಂದೇನು 3 ಸಲ ದೆಕ್ಕದ ಕಂದೆ ನಾನು ಒಂದಕ್ಕೆ ನೀರು ಮೈತು ಒಂದಲ್ಲ ಮುರ್ಕುನಾದ ಯಾವು ಒಂದೇನು ನನ್ನ ಕಮ್ಮಿಡ್ಲ ಆಜಿಂಜಿಂದ 7 ಗಂಟೆ ಅಂಡಲ್ಲ ನೀರು ಬಿಡೋಡು ಆಯ್ಬೇಕ ನಮ್ಮ ನೀರು ದೋಸೆ ಮಾಡ್ಬೋದು ಇತ್ತೆ ಬಾಯಿ ಮುಚ್ಚಿದಿಕ್ಕ ಇತ್ತು ಅರಿ ನೆನೆದೇನೆ ನಾನು ಒಂದೇನು ಮಿಕ್ಸಿ ಪಾಡ್ಗ ನಾನು ಒಂದಕ್ಕೆ ಎರಡು ಮುಂಚಿ ರುಚಿಗೆ ಬೇಡತ್ನ ಉಪ್ಪು ಒಂದು ಕೊತ್ತಂಬರಿ ಬೀಜ 1 ಟೀ ಸ್ಪೂನ್ ಬೊಕ್ಕ ಒಂಚೂರು ನೀರು ಮೇಯ್ತದೆ ಬೋಯ್ನ ಏನಾಯ್ತು ನೀರು ಮೇಯ್ತದೆ ಒಂದೇನು ಕಡದ ಕನಕ ಕಡೆದು ಪಸಂಬ ಐತೆ ಅಲ್ಲೇ ಒಂದೊಂದು ದಪ್ಪನೇ ಉಂಡುತ್ತಲೆ ಒಂದಕ್ಕೆ ಎರಡು ತೆತ್ತಿ ಬಾಡೊಂದಲ್ಲ ಬೊಕ್ಕ 1/4 ಟೀ ಸ್ಪೂನ್ ಮಂಜಳು ಬೊಕ್ಕ ಒಂದು 3/4 ಲೋಟ ನೀರು ಬಾಡೊಂದಲ್ಲ ನಾನು ಒಂದೇನು ಮಿಕ್ಸ್ ಮಾಡ್ಬೇಕು ಒಂದು ದಪ್ಪ ಅಂಡ ಚೂರು ನೀರೇ ಮಲ್ಪಲೆ ನೀರೇ ಅಂಡ ಟೆನ್ಷನ್ ಇಜ್ಜಿ ತೆತ್ತಿ ಬಾಡೋದ ಲಕ್ಕೊಂಬರ್ಪುಂಡು ಕಾವಲಿ ಇಡ್ಲ ತೆತ್ತಿ ಬಂಡರಪ್ಪ ಲಕೊಂಬರ್ಪು ಪತ್ತುಜಿ ಕಾವಲಿಗೆ ನಮ್ಮ ಕಾವಲಿ ಇಡ್ಲ ಮಲ್ಪೊಲಿ ನಾನ್ ಸ್ಟಿಕ್ ಇಡ್ಲ ಮಲ್ಪೊಲಿ ಪತ್ತನ ಒಂಜಿ ಟೆನ್ಷನ್ ಇಜ್ಜಿ ಬಣ್ಣ ತೆತ್ತಿ ಬಾಡಿನ ಕೂಡಲ ಲಕ್ಕೊಂಡ್ರಪ್ಪ ಆಯ್ತು ಸರಿ ಕಲಡ್ದಂಡೆ ತೆತ್ತಿ ಫುಲ್ ಮಿಕ್ಸ್ ಆತಂಡೆ ಕರೆಕ್ಟ್ ಬೈದಂಡೆ ನಾನೊಂದು ಕಾವಲಿ ನೀರು ದೋಸೆ ಮಲ್ಪಗ ಇತ್ತ ಕಾವಲಿ ಬೆಚ್ಚ ಆತಂಡೆ ಇತ್ತ ಬಾರೆ ದಂಡಿಡು ಎಡ್ಮದನ್ನ ಪೂಜೆ ಒಂದೊಂದು ನಾನು ಅದಕ್ಕೆ ಬಾಯಿ ಮುಚ್ಚಿದೀಕ ಆಯ್ತು ಒಂದು ಬಂದ ಉಂಟುತ್ತಲ್ಲ ಇಂಚ ನಿಖಿಲ್ ಮುಂಚಿಲ ಪಾಡೋಲಿ ಈಜಿನ ಮುಂಚಿದ ಪೊಡಿಲ ಪಾಡೋಲಿ ಕೆಲವರಿಗೆ ಮುಂಚಿ ಎಡ್ಡ ಇಷ್ಟ ಆಪುಜಿ ಮುಂಚಿದ ಪೊಡಿ ಪಾಡ್ದಲ್ಲ ಮಲ್ಪೋಲಿ ಅಲ್ಲೇ ರೆಡಿ ಆಗ್ತದೆ ನೀರು ದೋಸೆ ಒಂದಕ್ಕೆ ಬಾಯ್ರ ಒಂದಕ್ಕೆ ಪಾಡ್ದ ತುಲೆ ಅವು ಅದು ದಾಲ್ ಒಂಚೂರ್ಲ ಒಂದಕ್ಕೆ ಪತ್ತೊಂದು ಹೆಜ್ಜಿ ಇದು ಕ್ಲೀನ್ ಬೇಯ್ತಂತಲೆ ಚೂರ್ಲ ಕಾವಲಿ ಬಸಜ್ಜಿ ಮತ್ತೆ ಎಂಗಿಲ್ ಕೂಡ ಮಾಯ್ತಂಗಲ್ಲ ಮಗ ಬಾವಡಿ ಪತ್ತಾರೆ ಬರೋ ಬೆಚ್ಚಾಪಣತೆ ಕೆಲವರಿಗೆ ಅದಾಗ ಇಂಚು ಒಂಚು ಪ್ಲ್ಯಾನ್ ಮಾಡ್ಕೊಳ್ತಿಲ್ಲ ಕಾಕಾಯಿ ಸುಂದುದು ಅವನ ಪಸನ್ನಲ್ಲಿ ದಾಲ್ ಆಪಜಿ ಬೆಚ್ಚನೆ ಆಪಜಿ ಇತ್ತೆ ನೀರು ದೋಸೆಗೆ ಚಟ್ನಿ ಮಲ್ತಂದಿಲ್ಲ ಮಲ್ಪಾರದ ಬೋಡು ತುಕ ಒಂಜಿ ಕೊತ್ತಂಬರಿ ಸೊಪ್ಪು ಒಂಜಿ ಕಾಯಿ ಮುಂಚಿ 1/4 ಇಂಚ್ ಶುಂಠಿ ಕಿಂಜ ಪೀಸ್ ಪುಳಿ ಮೂಜಿ ಬೆಳ್ಳುಳ್ಳಿ ಕಿಂಜಾಲೆ ಮುಳ್ಳುಂಡು ಪಕ್ಕ ಒಂಜಿ ಕಪ್ ತಾರೆ
ಇದಕ್ಕೆ ರುಚಿಗೆ ಬೇಡ ಉಪ್ಪು ಒಂಚೂರು ನೀರು ಒಂದೇನ ಗ್ರೈಂಡ್ ಮಾಡ್ತು ಕನಕ ಇದು ಚಟ್ನಿ ರೆಡಿ ಆತಂದ್ರೆ ಏನ್ ಮಲ್ದಿನ ತೆತ್ತಿ ದೋಸೆ ರೆಡಿ ಆತಂದ್ರೆ ಮಂಜಲ್ ಅದು ಶೋಕ್ ಬೈದನು ಸ್ಮೂತ್ ಬೈದನು ಒಂದು ಅವು ತಾರದ ಚಟ್ನಿಗೆ ಭಾರಿ ಶೋಕ್ ಹಾಕೊಂಡು ನಿಗೆಲ್ಲ ಟ್ರೈ ಮಲ್ಪ್ಲೆ ಹೆಂಚಾದ ನಿಂತುಲೆ ಮ್ಯಾಮ್ ಮಲ್ದಿನ ದೋಸೆ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.